ಮಾತ್ರೆಯಲ್ಲಿ ನಮಸ್ಕಾರ ಯಾನಿಕ್ಲ ಮೋಕ್ಯದ ತುಳು ಮಾಣಿಕ್ಯ ಅರವಿಂದ್ ಬೋಳಾರ್ ಸಕಲಕ ಬುಂಬಂ ಪನ್ಪಿನ ಮೂವಿ ಕೆಲಂಗೆ 20 ತಾರೀಕು ರಿಲೀಸ್ ಆವೊಂದುಂಡು ಇನ್ನಿತ್ತ ದಿನ ಪ್ರೀಮಿಯರ್ ಶೋ ನಡತೊಂದುಂಡು ಈ ಪ್ರೀಮಿಯರ್ ಶೋಕ್ಕೆ ಬೈದಿನಕ್ಲ ಮಾತೆರ್ಲ ಭಾರಿ ಕಾತುರಡುಲ್ಲೇರು ಈ ಮೂವಿ ಹೆಂಚಿನ ದಾದನ ಅರವಿಂದ್ ಬೋಳಾರ್ ಒಂದು ವಿಶೇಷ ಮೇಕಪ್ ಮಾತ ಉಳ್ಳೇರು ದಾದ ಅವು ಎಂಕಲ ತೆರಿ ಅಂದ ಯಾಕೆಂದ್ರೆ ನಾನು ಪಾತ್ರ ಮಲ್ತೊಪ್ಪೆರೆ ಅವು ಈ ಪಾತ್ರವನ್ನು ಮಲ್ಪಾದಿನ ಡೈರೆಕ್ಟ್ರಿಗೆ ಅವಡು ಆಯ್ತಾ ಸ್ಕ್ರಿಪ್ಟ್ ರೈಟರ್ಗೆ ಮಾತ್ರ ನೆತ್ತ ವಿಷಯ ಗೊತ್ತೊಪ್ಪುನಿ ಎಂಕಲ್ ಪಾತ್ರಗೆ ಬಣ್ಣ ಇಂಚ ಮಲ್ಪುಲೆ ಎಂದು ಬಂದ್ಪೇರಿ ಐನು ಯಾನು ಮಲ್ಪೆರ ಪ್ರಯತ್ನ ಬಂದಿದೆ ಆಂಡ ಈತನೇಟ ಯಾನು ಮಲ್ತಿನ ಪಾತ್ರೋಡು ಇನ್ನು ಒಂದು ವಿಭಿನ್ನ ಪಾತ್ರ ನೇನು ನಿಕಲು ತೂದು ಮೆಚ್ಚೋಡು ಯಾನು ಮೆಚ್ಚಿನತ್ತಿ ಎಂಕ ಪಾತ್ರಗೂ ಮಲ್ಪರ ಆಪಣ ಜನ ಇನಿಕ್ಲ ಎಂಗೆ ಧೈರ್ಯ ದಯಪಂಟ ಆಯ್ತಾ ಹೆವಿ ಮೇಕಪ್ ಒಂಜಿ ರಡ್ಡನೇತ ಆಯ್ತಾ ಅಭಿನಯನೇ ಬೇತೆ ಎಂಕ್ಲು ಇತ್ತೆ ಬೇತೆ ಮೂವಿಡ್ ಮತ್ತು ಮಲ್ತಿನ ಪಾತ್ರಲ್ಲಿ ಅವು ಬೇತೆ ಎಂಕ್ಲೆ ಗೊತ್ತುಂಡು ಮಾತಾ ಮೂವಿಡ್ಲ ಅರವಿಂದ್ ಬೋಳಾರ್ಗೆ ಒಂಜಿ ಪೊಣ್ಣು ಬೋಡು ಮರ್ಲು ಕಟ್ಟಾಂಡ ಅವು ಹಾಸ್ಯ ಅಂಚಿನ ಮಾತ ಕೆಲವು ನಿಖಲ್ ತೂತಾರೆ ಏನು ಪರೋಡೊಂದಿಚ್ಚಿ ಆಂಡ ನೆಟ್ ಅಂಚತ್ ನೆಟ್ಟಿ ವಾನು ವಾ ಪೊಣ್ಣನ ಬೆರಿಯ ಪೋಪುನಲ್ ಪಾತ್ರತ್ತೆ ಆಂಡ ಮಂತ್ರವಾದಿನ ಪಾತ್ರ ಅವು ಸೆಟ್ಟಿಂಗ್ಸ್ಲ ಅಂಚನೆ ಇತ್ತಂಡು ಭಾರಿ ಪೊರ್ಲುಡು ದೆಪ್ಪರೆ ಈ ಮೂವಿ ಪ್ರಯತ್ನ ಬೈದಿರಿ ನೆಟ್ ಹೊಸ ಹೊಸ ಕಲಾವಿದರು ಉಳ್ಳೇರು ಅಂಚನೆ ನುರಿತ ಕಲಾವಿದರೆಲ್ಲ ಉಳ್ಳೇರು ವಿಜಯರಿಂದತ್ತು ಆಂಡ ಡೈರೆಕ್ಟರ್ನ ಮನಸ್ಸು ಇತ್ತಿನೇನು ಆ ಕ್ಯಾಮ್ರಾಮ್ಯಾನ ಇಂದ ಎತ್ತು ಕೊಡ್ತೀರಿ ಅಂಚ ಅದು ಪೊರ್ಲುಡು ಮೂಡುದು ಬೈದಿನಿ ನೇನು ಮಾತಿರ್ಲ ತೂದು ಮಾತಿರ್ಲ ಈ ಮೂವಿಗೆ ಸಪೋರ್ಟ್ ಮಾಡ್ಬಿಡ್ದು ಯಾಕೆಂದ್ರೆ ಇತ್ತ ತುಳು ಮೂವಿ ಮಾತಾ ಬತ್ತು ಬೂರ್ದು ಪೋಂದು ಮನಸ್ಸಿಗೆ ಭಾರಿ ಪೋಡಿಗೆ ಆಪ್ನ ಅಭಿನಯ ಮಲ್ಪನಗನೇ ಪೋಡಿಗೆ ಆಪ್ನ ಯಾನು ಈ ಪಾತ್ರನ ಒತ್ತೋನಲ್ಲ ಆ ಬೊಡ್ಚ ಯಾಕೆಂದ್ರೆ ಯಾನು ನಿಜವಾದ ಮನಸ್ಸು ನಿಗಾಂಟ ಮಲ್ತದೆ ಯಾನು ಒಂತೆ ಸಮಯ ಫಿಲ್ಮ್ ಮುಡ್ದಂತೆ ಬರೀ ಕುಂತು ಎಂದ ಯಾಕೆಂದ್ರೆ ಮೂವಿ ಬೂಡ್ದು ಪೋನಾಗ ಮನಸ್ಸಿಗೆ ಬೇಜಾರಾಪು ಎಂಕಲ್ದಾದನೋ ಅಕ್ಕಲ್ ಕೊರನ ಕಾತನ ಪತ್ತೊಂದು ಎಂಕ್ಲ ಇಲ್ಲಡೆ ಪೋದಪ್ಪ ಅಣ್ಣ ಪ್ರೊಡ್ಯೂಸರ್ ಸೋಪುನಾಗ ಆಯ್ತಾ ಶಾಪ ಇಂಚಿನ ಅಂದಕ್ಕೆ ಆಯ್ತಾ ನುಪ್ಪು ಅಂತಿನಕ್ಲೆ ಎಂಕಲು ಅಂಚಾದ ಎಂಕ್ಲೆ ಭಾರಿ ಬೇಜಾರಾಪು ಐಕೆ ಪಡ್ದು ಯಾನು ನಾನು ದುಂಬಾಗ ಮಾತಾಡಲ್ಲ ಪನ್ಪನಿ ಸ್ಕ್ರಿಪ್ಟ್ ಕರೆಕ್ಟ್ ಅದು ಬರೀಲಿ ಜನಕ್ಕಲೇ ಬೋಡ್ತೀನಿ ಕೊರಿಯ ಪ್ರಯತ್ನ ಬಲೆ ಮೂವಿ ಮಲ್ಪಲೆ ಎಂಕ್ಲೆಲ್ಲ ಕಂದ್ರಕ್ಲೆ ಅವಕಾಶ ಕೊಡಲಿ ಎಂಕ್ಲೆಲ್ಲ ಕಂದ್ರಕ್ಲೆ ಪೊಕಾಡ ಕನತದ್ದು ಯೂಸ್ ಮಲ್ಪೋಚಿಂದ ಯಾನು ನಿಂತ್ಲ ವಿಶೇಷವಾದ ಇಂದು ಈ ಪೊರ್ತುಡು ಪನ್ಪುನ ಪಾತಿರತ್ತೆ ಆಂಡ ಮಾತ ಮೂವಿ ಬೂರ್ದು ಪೋನಾಗ ಬೇಜಾರಾಪು ಎಂಕಲ್ನ ಮೂವಿ ಮಾತ್ರತ್ತು ಬೇತೆ ಭಾಷೆದಲ್ಲ ಮೂವಿ ಬೂರ್ದು ಪೋಂದುಂಟು ಆಯ್ತಾ ಒಟ್ಟಿಗೆ ಪನ್ಪೆ ಅಂಚಾದ ನನ್ನ ದುಂಬಾಗ ಮೂವಿ ಮಲ್ಪೋರಂದಾಂಡ ಎಡ್ಡೆ ಮೂವಿ ಮಲ್ಪಲೆ ಜನಕ್ಕಲು ಹೊರ ನಂಕ್ ಸೈಯಿಂದ ಬಂಡೇರ್ನ ನಮ್ಮ ಲಕ್ಕದು ತೆರಾಪುಂಡು ಹೆಜ್ಜಿಂದಾಂಡ ಖಂಡಿತವಾದ್ಲ ಹೆಜ್ಜೆ ಒಕ್ಕ ನೆಟ್ಟ ಮೂವಿಡ್ ಎಡ್ಡೆ ವಿಶೇಷತೆ ಉಂಡು ಅಂಚಾದ ಈ ಮೂವಿನ ಹೊರ ತೂಲೆ ಪ್ರೊಡ್ಯೂಸರ್ಗೆ ಸಪೋರ್ಟ್ ಮಲ್ಪಲೆ ಡೈರೆಕ್ಟರ್ಗೆ ಸಪೋರ್ಟ್ ಮಲ್ಪಲೆ ಎಂಕ್ಲನಕ್ಕಿಂತ ಕಲಾವಿದರಿಗೆ ಸಪೋರ್ಟ್ ಮಲ್ಪಲೆ ಅಂಚನೆ ಟೆಕ್ನಿಷಿಯನ್ ಅಕ್ಲೆ ಮಾತಾಡ್ಲೆ ಅಕ್ಲೆ ಮಾತೆರೆಗ್ಲ ನಿಕ್ಲು ಒಂಜಿ ಪೊರ್ತದ ನುಪ್ಪು ಪಾಡ್ಲೆ ಕಾಪುಂಡು ಮಾತೆರ್ಲ ಈ ಫಿಲ್ಮ್ ತೋಲೆ ಎಂಜಾಯ್ ಮಲ್ಪಲೆ.